ಇತ್ತೆ ಅಂಗಿ ಚಂಡಿ ಮನ್ಪೆರೆಂದೇ ಬರ್ಸಾಡ್. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ನಾನು ಮಾರ್ನಿಂಗ್ ಬ್ಲಾಗ್ ಮಂತಂದಿರ್ಲೆ ಇಂಕ ಗೌರಿನ ಮೂಲ್ ಕಟ್ಟದ ಮ್ಯಾರ ಮಸ್ತ್ ದಿನ ಇಬ್ಬಕ್ಕ ಕಟ್ಟಿನಿ ಮುಲ್ಪ ಪಜಿರುಣ್ ಮಸ್ತ್ ಅಂಚ ಗೌರಿ ಅಲ್ಲಿ ಮೇಪು ನೆಟ್ಟಿಲ್ಲ ಪಾತೆ ರುಚಾಲ ಅಲ್ಲಿ ನೋಡೊಂದು ಕುಕ್ಕುದೈ ಹಾಲು ಮಲ್ಪುರ್ಚವ ಕುಕ್ಕುದೈ ಕುಕ್ಕ ಹಾಪುಂಡು ಬೊಕ್ಕ ಇನ್ನಿತ ದಾದ ಬೇಲೆ ಪಂಡ ಬಜ್ಜೆ ಕಲೆ ಒಂದಿಲ್ಲ ಅದು ಇಂಚು ಕಲೆ ಒಂದುಂಡು ತೊಂತೆ ಟೈಮ್ ತಿಕ್ಕನಾಗ ನಾನು ಒಂಜಿಗೊಂಡು ಲಾಸ್ಟ್ದ ಐನೂರ ಮುಗಿಪೋಡು ಬೇಗ ಒಂದು ಗೌರಿನ ಕಟ್ಟಿನಿ ಕರೆದ್ದುನಾ ನಂದಬ್ಬೆ ನಿನ್ನನ್ನು ಕಟ್ಟುಂಡಲ್ಲ ಆಗದಿಪ್ಪತ್ತ ಏಪ ಕಂಜು ಅಣ್ಣಮ್ಮ ಗುಲ್ಲಿ ನನ್ನ 4 ತಿಂಗಳುಂಡಾ ಇತ್ತೆ ಪೇರಿಜ್ಜೆಂಕ್ಲೆ ಉಂಡಾಗ ತೂಂಡಾಪ ಜೈಲೇನು ಅಯ್ಯೋ ಅನ್ನಮೆ ದೈ ಅವ ಅಂಚೆನೆ ಆಯ್ತಾ ಮಾತೆರೆಗಿಲ್ಲ ಒಂದೇ ಲೆಕ್ಕೊಂಡ ಕೆಲವರೇ ತೂಂಡಾಪುಜಿ ಕೆಲವರೇ ತೂಂಡಾಪುಂಡು ಅಂಚ ಅవి ಪೆತ್ತಾಗ್ಲ ಅಂಚಾನೆ ದಂಬೆ ಈಕೆ ನಾನು ತುಂಡಾಪನತ ಅಲ್ಲ ನಕ್ಕು ನೋಡೆಂಬೆ ಏಯ್ ಬಜ್ಜೆ ಅಮ್ಮ ಅಂತ ಕಲಿಪೇರು ಅಯ್ಯೇ ಪರ ಕಲಿಪೇರು ಬೊಕ್ಕ ಬೇತೆ ಬೇಲೆ ಜೊತಾಯ್ತು ಅಂದು ಪನ್ನೆ ಅಂದ ಬಾಯ್ ಅಂದಾಜಿ ಕಲಿಪುನಿ ಗ್ರೇಟ್ ದಾದ ಅವಾರ್ಡ್ ಮಾತೊಂದು ಇರೆಗೆ ಕೊರ್ಕ ಬೇಗ ಬೇಗ ಕಾಲೆಕ್ಕ ಅಪಗ ನನ್ನ ಮರಿಯಲ್ಲ ಅದು ಬೇಲಿತ್ತು ಒಳ್ಳೆ ಬಜ್ಜಿ ಎಲ್ಲ ಪೂಪುನಿಂದ ಒಳ್ಳೆ ಬೇಲಿತ್ತು ವಿಡಿಯೋ ಮಂತ್ರ ಕಂಟೆಂಟ್ ಇಜ್ಜಿ ಬರ್ಸದ್ದು ಐಕ್ ಓಡಾಡಲ್ಲ ಬಜ್ಜಿ ಎಲ್ಲ ರೋಪುನಿದ್ದೆ ಹತ್ತು ಒಂಜಿ ಏತು ದಿನಕ್ಕೆ 30 ಇಲ್ಲ ಏತು ಬೇಕಿತ್ತು ನಮ್ಮ 310 ಹೌದೇ 300 ಕಮ್ಮಿ ಕೊಟ್ಟು ಹೆಜ್ಜಿ ಆಂಡಲ ಪದ್ರಾಡು 11 ತೆತ್ತುಂಡು ಅಲ್ಲೆಜ್ಜಿ 11 ಎಟ್ಟು ಕಲೆದು ಕೊಡ್ತೇನೆ ಏರ್ನಾಳ ಇತ್ತು ಹಾಲು ಗೈಸ್ ಮೂಲು ಅಂತ ಪೊಡ್ತಾಯಕ್ಕ ಅಪ್ಪ ಒಂಚೂರು ಕಾರ್ಗ್ ಮರತ್ ಅಲ್ಪ ತಾಗದಿತ್ತಂಡು ಅಂಚ ಹಾಸ್ಪಿಟಲ್ ಪೋದಿತ್ತ ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಇನ್ನು ನೆಕ್ಸ್ಟ್ ಡೇ ಬ್ಲಾಗ್ ಕಂಟಿನ್ಯೂ ಮಂತಂದಿಲ್ಲ ಪಜೀರ್ ಪೋಂದಿಲ್ಲ ಕಾಂಡೆ ಚೂರು ಲೇಟ್ ಆಂಡ್ ಅಡ್ಡೆ ಮಂತೆ ಅಂಚ ನಿಮ್ಮಳು ಗೌರಿ ಅಂಕಲ್ನ ಗೌರಿ ಅಲ್ಲಿ ಸೋಕು ಕೊಯ್ತಿನ ಪಜೀರ್ ತಿನ್ನೊಂದಿಲ್ಲ ಅಲ್ಲಿ ನನಗೆ ಪೂಜಾಲ್ ಗೈಸ್ ಇನ್ನು ಪಜೀರ್ ಆನೆ ಕೊಯ್ಯೋಡು ದಿನಕ್ಕೆ ಇಂಕ್ಲೆಗೆ ಮೂಜಿ ಕಟ್ಟು ಪಜೀರ್ ಪೋಡು ಪಂಡ ಮೂಜಿ ಬೆತ್ತಿಪ್ಪುನಿ ಇಂಕ್ಲೆ ಪಜೀರೆ ಪಾಡ್ನತ ಬೈ ಮಾತ ಪಾಡ್ಚ ಒಂಜಿ ಕಟ್ಟೆ ಏಪಲ ಹಂಗೆ ಕೊಯ್ಪೇದೆ 2 ಕಟ್ಟ ಏಪಲ ಅಪ್ಪ ಕೊಯ್ಪೇದೇವು ಕೊಡೆ ಐತೆ ಕಾರ್ಗ್ ತಾಗುದು ಚೂರು ಬಂಗ ಹಾಕೊಂಡು ಅಂಡ ಸರಿಯಾಗಿ ಬರ್ತುಂಡು ಮಲ್ಲೆಚ್ಚಿ ಇತ್ತೆ ಬರ್ಸತ ಅಂಚ ಸೋಕು ಪಜೀರುಂಡೆ ಏತ್ಲ ಎಂಚಲ ಕೊಯ್ಯಲಿ ಒಮಿಲ್ ತುಚ್ಚಿನ ಬಾ
ದಾದ ಪಂಡ ಅಪ್ಪನ ಕಾರ್ಗೆ ದಾದ ತಿನ್ಪಂಡ ಕೋಡೆ ಪಂಡ ಮರಕ್ಕೆ ಪೋದಿತ್ತೇರು ಇಂಚಿನ ಗೆಲ್ಲು ಕಟ್ಪೇರೆ ಆತ ನಾ ಕಾರ್ ಜಾರ್ದು ಗೆಲ್ಲದ ಇಡಕ್ಕೆ ಕಾರ್ ತಿಕ್ಕೊಂಡಿನಿ ಅಪ್ಪಗ ದಾದ ಅನ್ಪಂಡ ಕಾರ್ ತಿಕ್ಕೊಂಡು ದೆಪ್ಪೆರನೆ ಆಯ್ಜಿ ಪೂರ 4 ಗಂಟೆ ಅಪ್ಪ ಮರಟ್ಟಿ ಮಸ್ತ್ ಬೇನೆ ಒಂದಿತ್ತು ಗ್ಯಾರ ಮತಿ ಇಜ್ಜಣಿ ಇಂಕಂತೂ ಪೋಡಿಗೆ ಅದು ಹೋತುಂಡು ಯಾನ್ ಬುಲ್ತೊಂದುಲ್ಲೆ ದಾದ ಮನ್ಪುನು ಎಂಕ್ ಇಪ್ಪುನೇ ಅಪ್ಪ ಮಾತ್ರ ಒಂಜಿ ಪಿಲ್ಲರ್ ಎಂದು ಪನೊಲಿ ಅಪ್ಪ ಒಂಜಿ ಸ್ಟ್ರಾಂಗ್ ಇತ್ತಿನಿಟ್ಟು ಯಾನ ಒಂತೆ ಸ್ಟ್ರಾಂಗ್ ಇಪ್ಪುನಿ ಇಜಿಂಡ ದಾದ ಮನ್ಪುನು ಅಮ್ಮಗ್ಲ ಗೊತ್ತುಂಡ ತನಿಗೆ ತೋಜಿ ಹೆಚ್ಚಾದ ಅಪ್ಪನೇ ಬೇಲೆ ಮಲ್ಪುನತ ಅಂಚಾದ ಹೆಂಗೆ ಮಸ್ತ್ ಪೋಡಿಗೆ ಆದಿತ್ತದು ಬೊಕ ಹಾಸ್ಪಿಟಲ್ಗೆ ಹೋದು ಇಂಜೆಕ್ಷನ್ ಕೊರ್ಕೊಂಡು ಮರ್ದು ಪೂರ ಕನತ ಒಂಜಿ 2 ದಿನಟ್ಟು ಸರಿ ಆವು ಇತ್ತೆಂಚೂರು ರೆಸ್ಟ್ ಮನ್ಪಡ್ ಪಂದು ಯಾನ್ ಪಜಿರ್ ಕೊಯ್ಯರೆ ಬತ್ತೆ ಪನರೆ ಹಾಪುಜಿ ಲೈಫ್ ಇಂಚೆನೆ ಒಂಜೊಂಜಿ ಅಪ್ ಆ್ಯಂಡ್ ಡೌನ್ಸ್ ಇಪ್ಪುಂಡು ಮಾತೆರೆಗ್ಲ ತೂನಾಗೆ ಎನ್ನುವಾರು ನಿಕ್ಲು ಅಲೆಗ್ದಾನೆ ಆಡೆ ಪೋಪಲು ಇಡೆ ಪೋಪಲು ಪಂಡ ಇಂಕ್ ಇಲ್ಲದ ಬೇಲೆ ಮಲ್ತದೆ ಪೋಡು ಓಡೆ ಪೋಪುಂಡಲ್ಲ ಸತ್ಯಗೆ ಪಾಲೆ ಉಂಡು ನಿಕ್ಲೇ ಸಮೇತ ಗೊತ್ತಾಪುಜಿ ಐಕ್ ಮರಕ್ಲೇಸ್ ಅಂತ ಗೊತ್ತಾಪು ಅವ ಮಾತ್ರ ನಿಕ್ಲೆ ಒಂದು ವಿಷಯ ಗೊತ್ತುಂಡ ಎನ್ನ ಗಾಡಿ ಇಜ್ಜಿನ ಪನ ಒಂದಿತ್ತದ ಮುರಾನಿಂಚಿ ರಡ್ಡು ಹರಾಂಡು ಎನ್ನ ಗಾಡಿನ ಮಸ್ತ್ ಮಿಸ್ ಮಂತೊಂದುಲ್ಲೆ ಓಡೆ ಪೋಯಾರೆಲ್ಲ ರಪ್ಪ ಪೋಯಾರ ಬೇದನತ ಇತ್ತ ನಡಕ್ಕೋಡು ಪಂಡ ಎನ್ನ ಗಾಡಿ ಮುರನೆ ಯಾನ್ ಅಜ್ಜಿಲ್ಲಗ್ ಬೋದಿತ್ತೆ ಆತನಾಗ ಯಾನ್ ಅಜ್ಜಿಲ್ಲರ್ದು ಬನ್ನಾಗ ಅಲ್ಪ ಪುಂಜಲ್ ಕಟ್ಟೆದ ಇಟ್ಟೆ ಬತ್ತದ ಒಂಜಿ ಜನ ರಿಕ್ಷಾ ಉಂತಾನು ರಪ್ಪ ಬ್ರೇಕ್ ಬಾರ್ದು ಉಂತದೀನಿ ಯಾಂದಾದ ಮನ್ಪುನು ಪೋದು ಗುದುದು ಅಂಚ ಐಕೆ ಚೂರು ಪೆಟ್ಟ ಆತಂಡು ಅಂಚ ಅವೇನೆ ಆನೆ ಶೋರೂಮ್ಡು ದೀತೆ ಅವನು ಆಯ್ನಾತು ಬೇಗ ಬರು ಗಾಡಿ ಧರ್ಮಗ ಐಕೊಂಜಿ ಖರ್ಚು ಮಾರೆ ಈ ಸರ್ತಿದ ಪೇಮೆಂಟ್ ಫುಲ್ ಐಕೆ ಪೋಪುನ ಅಂದು ಪುಣ್ಯಾಗ ಎನ್ನೊಂಜಿ ಲಕ್ ಎಂಕ್ ದಾಲ ಆತಿಜಿ ರೋಡ್ ಬೂಡ್ದೆ ಆಂಡಲ ದಾಲ ಆದಿಜ್ಜಂಡು ಅವೆನ್ನ ಪುಣ್ಯ ಗಾಡಿದ ವಿಷಯ ಚೂರು ಟೆನ್ಷನ್ ಆದಿತ್ತಂಡು ಮಲ್ಲೆಜ್ಜಿ ಬುಡಿ ಆಯ್ನು ಐದು ಕಪ್ಪಾಗಿಂಚಾಂಡತ ಅವು ಎಂಕ್ ಮಸ್ತ್ ಟೆನ್ಷನ್ ಆಯ್ನು ಚೂರು ಹೆಚ್ಚು ಕಮ್ಮಿ ಆತುಂಡಲ್ಲ ಕಾರ್ ಪೊಡಿ ಆಯ್ತು ಪುಣ್ಯಾಗ ಲಕ್ ಇಡ್ಡೆತ್ತೇನು ಪನೋಲಿ ಅವಲ ಅವೇ ವಿಷಯ ಪನರಿತೀನಿ ಮುರಾಂದಿಂಚು ಕಮೆಂಟ್ ಪಾಡುವರು ಮಸ್ತ್ ಜನ ದಾಯಿ ಈ ಸರ್ತಿ ವೀಡಿಯೋ ಕಮ್ಮಿಂದು ಐ ಕ್ಯಾನ್ ಪನ್ನಿ ಪಂಡೆತ ಲೈಫ್ ಏಪೆಲ್ಲ ಒಂಜೇಲಕ್ಕೆ ಇಪ್ಪುಚ್ಚಿ ನಮ್ಮ ಪಂಡೆ ಯಾನ್ ಎನ್ನಿತ್ತೆ ಟೆಂಪಲ್ ಕೆಲವು ಪೋಡು ಒಂದಿತ್ತೆ ಪಂಡ ಬಸ್ ಫ್ರೀ ಆತ ಅಂಚ ತೂಕ ನನ್ನ ಅಪ್ಪ ಒಂಜಿ 4 ದಿನ ನಾವು ಹುಷಾರ ಇರ್ಬೇಕು ಪೋಯಿ ಯಾವ ಪಾತೇರ್ನೈತೆ ಪಜಿರ್ ಕೊಯ್ಕ ಎಂಕ್ ಪಜಿರ ಹೊಡ್ಚ ಸಾರಿ ಈ ಪೆತ್ತಾಗ ಪಜಿರ ಹೊಡ್ಚ ಅವಳ ಬಂಜಿ ಇತ್ತಿ ನೋಡತ್ತ ಪಜಿರಾಂಡಿತ್ತೆ ಬೇಗ ಅಪ್ಪ ನಾನು ಬೇಗ ಪಜಿರ್ ಕೊಯ್ಪೆ ಐದು ಬುಕ್ಕ ಇಲ್ಲಾಗ ಪೋಯ್ ಗೈಸ್ ಅರ್ಧ ಪಜಿರ್ ಕೊಯ್ಯೆ ಅದನ್ನು ಇತ್ತು ಬರ್ಸ ತೋಜಿಂಡು ನನ್ನ ಮೊಬೈಲ್ ಚಂಡಿ ಅಪ್ಪಡು ಈಗ ಮೊಬೈಲ್ ದೀದ್ ಬರ್ಪೆ ಮೊಬೈಲ್ ಇಲ್ಲ ದೀದ್ ಅರ್ಧಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತೆ ಓಕೆನಾ ಬರ್ತೇನೆ ನನ್ನ ಮೊಬೈಲ್ ಚಂಡಿ ಅಂಡ ದಾದ ಅನ್ಕೊಂಡು ಅಯ್ಯೋ ಮೊಬೈಲ್ ಪಂಡ ಈಗ ಬಾಲೆ ಎತ್ತಿಲೆಕ್ಕ ಬರ್ಸ ಹೊರ ಬೋಪ್ಡು ಒಂಟೆ ಬರ್ತಾನ ಪೀರ ಬರ್ಕೊಂಡು ಚೂರು ದೊಂಬಾಪ್ಡು ಪೀರ ಬರ್ತೀನಿ ದಯ ಪಂಡ ನಾನು ಹಂಗೆ ಅರ್ದಿದ್ದೆ ಇತ್ತೆ ಅಂಗಿ ಚಂಡಿ ಮನ್ಪೆರೆಂದೇ ಬರ್ಸಾಡ್ತೀನಿ ಓ ಮುನ್ನ ನಿಲ್ಕೊಂಡ್ಲಿ ಹಾಯ್ ಮುನ್ನ ಗುಡ್ ಮಾರ್ನಿಂಗ್ ಅಜ್ಜಿರ್ಗ್ ಅವೇಂಗಿನ ಅಜ್ಜಿ ಕೊಡಬೇಜಂದ ಇದನ್ನ ಓ ಪಿಂಕಿ ಲಕ್ಕದಾಲು ದಾನೆ ಲೇಟ್ ಆಯಿ ನೀನಿ ಹಾ ಯಬ್ಬಾ ನಿದ್ರೆ ನಾನಲ್ಲ ಬುರ್ತು ಜಾಂದು ನಾನು ಪಜ್ಜಿರಿದ್ದು ಬತ್ತು ಚಾಪಾಲೊಂದುಲ್ಲ ದೋಸೆ ಅಮ್ಮ ಪಿಂಕಿ ಏಕಿನಿ ಇತ್ತೆ ದಾದನ ತಿನೇರನೆ ಒಂದಿಜ್ಜಿ ಪೂರ ಕಣ್ಣು ಮುಟ್ಟಾಯ ತಿನ್ಪಾಲನು ಇತ್ತೆ ತಿನೇರ ಆಪುಜಿ ತುಂಬುದ ಲೆಕ್ಕ ದಾದನ ಸಮಸ್ಯೆ ಉಂಡು